ಹಾಯ್ ವೆಲ್ಕಮ್ ಬ್ಯಾಕ್ ಕ್ಯೂಟಿ ಗುಡ್ ಲಾಗ್. ಈ ತಿಂಗಳು ರಗ್ನೆ ಒಂದು ಲಾಗ್ ಎಂಕಲ್ ಆಕ್ಚುಲಿ ಒಂದು ಎಂಕಲ್ ಅನ್ಪ್ಲಾನ್ ಅನ್ಕಟ್ಟತ್ತು ಒಂದು ಫುಲ್ ಪ್ಲ್ಯಾಂಡ್ ಬತ್ತದು ಎಂಕಲ್ ಆಕ್ಚುಲಿ ಮೂಜಿ ಮುಪ್ಪಾಗ ಮೈಸೂರಿಗೆ ಎತ್ತದಾತನು. ನಾನು ಮೂಜಿ ಅರೆಂಡಿತ್ತೆ ಮೂಜಿ ನಾನು 4 ಗಂಟೆಗೆ ಸೀದಾ ಬಸ್ ಸ್ಟ್ಯಾಂಡ್ ಹೋದು. ಬಸ್ ಸ್ಟ್ಯಾಂಡ್ ಎಂಗ್ಲ ಮುಂದು ಮೈಸೂರು ಜಂಕ್ಷನ್ ಉಳ್ಳ ಎಂಕಲು ಮೈಸೂರು ಜಂಕ್ಷನ್ ಎಂಕಲು ಇದೇ ಪೋಡು KRS ಡ್ಯಾಮ್ ಅವಳು ಎಂಗ್ಲ ಫ್ರೆಂಡ್ನ ರೂಮ್ ಇಪ್ಪು ಅಡೆ ಪೋದು ಕೂಡ ಪಿರಾ ಬರೋಡು ಬ್ಯಾಗ್ ತೀದು ಫ್ರೆಶ್ ಅಪ್ ಆದು ಅಂಜತ್ತೆ ದಾದಾಪು ಗೊತ್ತು ಮೂಜರೆ ಕುಲ್ಲ ನನ್ನ ಚಾಮಿನಿ ಪರ್ದು ಸೀದಾ ಬಸ್ ಸ್ಟ್ಯಾಂಡ್ ಪೋದು ಬಸ್ ಇಟ್ಟು ಪೋದು ಪೋಪುನೊಂದುಲ್ಲ ನಾನು ಮುಲ್ತುರ್ದಂಗೆ 20 ಕಿಲೋಮೀಟರ್ ಇಪ್ಪೋಡು ಅಂಚ ಜಸ್ಟ್ ಬತ್ತಿನಾತೆ ಎಂಕಲಿತ್ತೆ ಚೂಚೂರು ನಿದ್ರದ ಕನ್ನಡುಲ್ಲ ಆಯನ್ ಚೂರುಲ್ಲಿ ಅಂಜನೆ ಅಂತಲೆ ಮೈಸೂರು ಐ ಲವ್ MYS. ನೆಕ್ಸ್ಟ್ ತಿಕ್ಕ ನನ್ನದ ತಿಕ್ಕು ನಾವು ನಿಂಗ್ಲೆ ಮೈಸೂರು ವೆಲ್ಕಮ್ ಮಲ್ಪರೆ ಮಕ್ಕಳು ಮಾತ್ರ ಸ್ವಾಗತ ಕೋರ್ದು ಬ್ಯಾನರ್ ಪಾಡ್ದಿರ್ತಲೆ. ಹಾ ನಿಂಗ್ಲಿತ್ತೆ KSRTC ಬಸ್ ಸ್ಟ್ಯಾಂಡ್ ಪೋಂದುಲ್ಲ ಎಂದಾನೆ ಈಗ ಪಣ ನಿತ್ಯ ಮಾರೆ. ಹಾ ಮುಂದು ನಮ್ಮ ಒಂಜಿ ಟ್ರೈನ್ ಬರ್ಪುಣ ಮತ್ತು ಒಂಜಿ ಎತ್ತು ಒಂಜಿ ಜಾಲಿ ಅಪ್ಪಣದ ಟ್ರೈನ್ ಬೊಕ್ಕ ಕಾಂಡೆ ಪುಲ್ಲೆ ಕಾಂಡಿಂಚ ನಡ್ತೊಂದು ಪೋದು ರಿಕ್ಷಾ ಎಲ್ಲ ಪೋತಲ್ಲ ಎಂಗ್ಲೆಗೆ ನಡ್ತೊಂದು ಪೋದು ಒಂಜಿ ಚಾಪರ್ದು ಇಂಚ ರೋಡ್ ಮಾತ ತೂವನ್ನ ರೋಡು ಮುಲ್ತೊಂಜಿ ವಾತಾವರಣದ ಸ್ಮೆಲ್ ಅಪುರಕ್ಕೆ ಏನೊಂದು ಪೋರೆ ಒಂಜಿ ಜಾಲಿ ಬೇತೆ ದಾಲೆ ಪಣ್ಣು ಅದವಡದ ಒಂದು KSRTC ಮುಲ್ ಬೇಗ ಬೇಗ ಶುರು ಆಗ್ತೀನಿ KSRTC ಅಂಚಿ ಸ್ಟ್ರೈಟ್. ಇನ್ನು ಮಾತ್ರ ಎಂಕಲ್ ಬತ್ತಿನ ಕೂಡಲೇ ಬರ್ಸ ಬತ್ತನ ಇಡೀಗ ಬರ್ಪಂದು ಬರ್ಸ ಬತ್ತಿನ ಹತ್ತು ನಾವು ಭತ್ತ ಒಂದು ಬರ್ಸ ಬತ್ತಿನ ಒಂದು ಎಂಕಲ್ ಬಸ್ ನೋಡೊಂದು ಬಸ್ಸನ್ನು ಬಸ್ ಸ್ಟ್ಯಾಂಡಿಗೆ ಬರೋದಿಲ್ಲ ಸಡನ್ ತೂನಾಗ ಅವಳು ಪ್ಯಾಲೇಸ್ ತೋಜೊಂದುಂಡು. ಒಂದೇ ನಾ ಮೈಸೂರು ಅರಮನೆ ಅಂತ ಗೊತ್ತಾ ಒಂದಿಚ್ಚಿ ಕನ್ಫರ್ಮ್ ಯಾನ್ ಫಸ್ಟ್ ಟೈಮ್ ಬರ್ಪುಂಡು ನಿಮಗೆ 2-3 ಸರಿ ಬೈದೆ ನಿಮಗೆ ಗೊತ್ತಿಚ್ಚಿ ಮಾತೆಲ್ಲ ಪ್ಯಾಲೇಸ್ ನಾಡೊಂದು ಬರ್ತೀವಿ ಲೊಕೇಶನ್ ಅಂದು ಎಂಕಲ್ ಮಾತ್ರ ತತ್ತದು ಬತ್ತ ಮೈಸೂರು ಪ್ಯಾಲೇಸ್ ಲೊಕೇಶನ್ ಪಾಡದ್ದು ಕಾಡೆ ಎಂಕಲ್ ಹಾಕಿದ್ರೆ ರೂಮು ಪೋದು ಫ್ರೆಶ್ ಅಪ್ ಅದು ಕೂಡ ಬರೋಡಿತ್ತೆ ಇದೀಗ ಒಳ್ಳೆ ಹೋಗ್ಬಿಜಿ ಎಂಗ್ರೆ ತುಲೆ ವಿಲೈ ಬಾರ ಗುಂಡಾತೈತು ಈಗ ಹುಡುಬಿಜ ಅಂಜಪುರ ಉಂಡದ ಅಂದೆ ಸೆಕ್ಯೂರಿಟಿ ಅರಮನೆ ಮೂಲೆ ತೆಪ್ಪು ಮೂಲೆ ಪುನ ಅರಮನೆ ಎತ್ತದ ಬಂಗ್ ಅಂಬಾರಿ ಮೈಸೂರು ವಾತ ಶೇಂಗ್ಲೆ ಕನ್ಫ್ಯೂಸನ್ ತುಲೇನೆ ನಿಂಗಲ್ ತೂದು ಪನ್ಲು ಅರಮನೆ ಬೊಕ್ಕ ಬರ್ಪ ಇತ್ತೆ ಕತ್ತನದ ಬರ್ತದ್ದು ತೂತದು ಕದಾನ ಇದೆ ಎಂಟ್ರಿ ಆಗ್ತಕ್ಕ ಪೋಡ ಬಸ್ ಸ್ಟ್ಯಾಂಡ್ ಹೋದು KRS ಡ್ಯಾಮ್ ದಲ್ಲಿ ಹೋದು ಅವ್ರ ರೂಮ್ ಹುಡುಕುಲ್ಲದು ಫ್ರೆಶ್ ಅಪ್ ಆದು ಬೊಕ್ಕ ಸೀದಾ ಬತ್ತ ಅರಮನೆ ಬೊಕ್ಕ ಚಾಮುಂಡಿ ಬೆಟ್ಟ ಎಂಕಲ್ ಮೈಸೂರು ಇತ್ತೆ ಬೃಂದಾವನ್ ಗಾರ್ಡನ್ KRS ಬತ್ತ ಮೂಲು ಜಪ್ಪರೆ ಬಂಡೆ ಹರಳಿಗಟ್ಟೆ ಅಂತ ಪನ್ಪಣ ಒಂಚ ನೂರು ಆಯ್ನ ರೂಮ್ ಉಪ್ಪರ ಉಂಡಾಕಲ್ನ ಅಂಚ ಮೂಲು ಜಪ್ಪರೆ ಬಂಡೆ ಮತ್ತೆ ಪಿಕಪ್ ಮಲ್ಪರೆ ಬರ್ಪೆಗೆ ಎಂಗ್ಲತೆ ಬಸ್ಸಲ್ಲಿ ಜತ್ತಿನಾತೆ ಬಸ್ ಸ್ಟ್ಯಾಂಡ್ ಕಂಡಕ್ಟರ್ ಪಂತೇನೆ ಎಂಗ್ಲ ಐಗಲ್ಟಿ ಪಣ್ಣ ಜಪ್ಪಡಾಲೆ ಪನ್ಲೆ ಆ ಜನ ಮಾರೆ ಸರ್ತ ಕುಲೋದು ಬೊಕ್ಕ ಎಂಕಲ್ ಅಲ್ಪ ಬೋರ್ಡು ತೂನಾಗ ಹರಳಿಗಟ್ಟೆನೆ ಒಂದೇನಾದ್ರು ಬಂದು ಜತ್ತ ಮೂಲೆ ಮತ್ತೆ ಬರೊಂದಿಲ್ಲಿಗೆ ಪಿಕಪ್ ಮಲ್ಪರೆ ಎಂಗ್ಲೇನು ಚಾತಿಜಿ ಬಡ ಒಂದುಂಡು ನಾನು ಫ್ರೆಶ್ ಅಪ್ ಆವಡು ಸೀದಾ ಪೋಡು ಮುಸುಂಟು ಪುರ ಒಂಥರ ಡಲ್ ಆತನು ಅಂಚ ಇತ್ತೆ ಕಾಣದ ಮೋಸ ಮುಲ್ತ ಎಡ್ಡೆ ಉಂಟು ತುಲೆ ಮಾತ್ರ ಮುಲ್ತ ವಾತಾವರಣ ಸ್ಮೆಲ್ ಬರೋ ಒಂಜೆ ಲೆಕ್ಕ ಈ ನಾರ್ತ್ ಬತ್ತಿನತ್ ನಮ್ಮ ತಿಕ್ಕಿ ತುಲೆ ಕಾಯ್ಬೇಕಲ್ಲ ನಿಂಗೆ ಅಜ್ಜಿ ಹೇಳ್ತಿದ್ದಾರಲ್ಲ ಗೊತ್ತಾಗಲ್ಲ ನಿಂಗೆ ನೇಮೆ ತಿಕ್ಕಿ ತುಲೆ ಕಾಫಿ ತಿತ್ತು ಕೊರೊಂದಿಲ್ಲ ಇತ್ತೆ ಬೆಚ್ಚುಂಡು ನಿಮ್ಮೇನು ಸರಿ ಮೋನೆ ತುಲೆ ಮೇನ ఆయన ದೊಡ್ಡ ನೇರೊಂದಿಲ್ಲ ಸರಿ ಇಟ್ಟೆ ದಾದನ ಬಂದು ಎಂಗ್ಳಿದ್ದ ಡೌಟ್ ಆಪ್ ಎಟ್ಟೆ ವ್ಯವಸ್ಥೆ ಬರೋ ಮಂದಿಗೆ ನಾನು ఆయన ಅಜ್ಜ ಹಾಕಿ ನಿರೊಂದಿಲ್ಲ ಮಾತ್ರ ಮುಗುಳ ಪಾತ್ರೆ రెండు బాటలు ಹೆಚ್ಚು ನೋಡು ఇంకా ಒಂದು ಕಾಲೇಜ್ ಕಾಫಿ ನಡಪುಜಿ ಅಜ್ಜಿ ಹೇಳಿದ್ರು ಕಣಜಿ ನಾನು ಹೇಳಿದವ್ರು ಬಂದಾಗ್ಲೇ ಹೇಳಿದೆ ಹಣ ಇಲ್ಲಿ ಬಂದು ಹಿಡಿದೆ ಅಂತ ಅವ್ರಿಗೆ ಹೇಳಿದೆ ಅವ್ರು ಹೇಳೋರೆ ತಲೆಗೆಟ್ಕೊಡ ಬರ್ತೀನಿ ಅಂತ ಅದಕ್ಕೆ ಮಲಗಿದೆ ತಲೆಗೇನೊಂದುಂಡದೆ ಎಂಗ್ಲಿಡೆ ಬತ್ತನೆ ಹಿಡಿದ ಪಾತಿರೋದಿಲ್ಲ ಮಗು ಎಂಗ್ಲೇ ಸಾಕ ಚಳಿನೇ ಇಲ್ಲ ಚಳಿ ಚಳಿ ಬಿಡ್ತಿದೆ ಏನ್ ಚಳಿಯೇ ಚಳಿ ಎಲ್ಲ ಮಾರೆ ಇರಿ
4 ಗಂಟೆ ಆದ್ರೂ ಹಿಂಗೆ ಇರ್ತದೆ, ಒಂಚೂರು ಬಿಸಿಲು ಬರಲ್ಲ. ಅದ್ ಹಗಲಲ್ಲಿ ಹೌದು. ನಮ್ದು ಈ ಬೆಳಿಗ್ಗೆ ಉಂಟಲ್ಲ, ನಮ್ಮ ಊರಲ್ಲಿ ಇದಕ್ಕಿಂತ ಜೋರ್ ಚಳಿ ಇರ್ತದೆ. ನಾವೀಗ ಸ್ವೆಟರ್ ಸುಮ್ನೆ ಹಾಕಿದ್ದು, ನಾವಿಲ್ಲಿ ಚಳಿ ಇರ್ತದ ಅಂತ ಅನ್ಕೊಂಡೆ. ಚಳಿ ಇಲ್ಲ ಎಂತ ಇಲ್ಲ ಎಲ್ಲ ತುಂಬಾ ಜಾಸ್ತಿ ತಡ್ನೆ ಸರಿ ಇತ್ತ. ಒಂದ್ಸರಿ ಚಾಪರಿ ಅಂಕಲ್ ಇತ್ತ ಕಾಫಿ ಅಜ್ಜಿನ ಅಂಗಡಿತಲ್ಲಿ ಒಂದು ಇತ್ತ ಇನಿ ಪಂಡ ಎಂಗ್ಲಿಗೆ ಅಜ್ಜಿನ ಅಂಗಡಿ ಕೋಡೆ ಎತ್ತ ಕೋಡೆ ಅವಳು ಕಾಫಿ ಪಡ್ದೆ ಬೊಕ್ಕ ಎಂಗ್ಲಿಗೆ ಒಂಚೂರು ಇದೆ ಬೇಲೆಗೆ ಒಂಚೂರು ಬತ್ತಿತ್ತ ಒಂದು ಒಂಜಿ ಬೇಲೆ ಅದು ಕೋಡೆ ತಿರ್ಗುಣದಿತ್ತ ವೀಡಿಯೋ ಬರೋ ಲಾಗ್ ಬರೋ ಮನ್ಪುಣದಿತ್ತ ಅಂಡ ಕೋಡೆ ಮನ್ಪರ ಆಯ್ಚಿ ಸರಿ ಬಂದು ಕೋಡೆ ತಿರ್ಗಿಲ್ಲ ಇಜ್ಜೆ ಎಂಕಲ್ ಕಮ್ಮಿ ಒಂದು ಚಾಮನ್ ಬಿಟ್ಟ ಮಾತ್ರ ಪೋಯ ಕಂಡ ಕರೆಕ್ಟ್ ದರ್ಶನ ಬರ ಬಂದ ಎಂಕಲ್ ಕಾಡು ಮಾಡಬಹುದು ಇಡೆ ಬತ್ತ ಒಡೆಗೆ ಬಯ್ಯಾನ ಕೊಡ್ತು ಬೇಲೆ ಬರ ಮುಗಿದು ಇಡೆ ಬತ್ತ KRS ಡ್ಯಾಮ್ ಸೊ ನೆಟೆ ಮೂಲಿತ್ತೆ ರೂಮ್ ಉಡುಲ್ಲ ಎಂಗ್ಲಿತ್ತೆ ಮೂರು ರೂಮ್ ಹಂಗಿಪುರ ಅಂಚಿಂಚ ಆತಂಡು ಅದೇ ಫ್ರೆಶ್ ಅಪ್ ಒಂದುಲ್ಲೆ ಹೆಣ್ಣಾದ್ ಇತ್ತೆ ಒಂದು ಮಣದಾನಿ ಕಾಂಡೆ 2ನೇ ದಿನ ಮಣದಾನಿ ಕಾಂಡೆ ಎಂಕ್ಲು ಇತ್ತೆ ಹೊಸತ್ ಚಾಮುಂಡಿ ಬೆಟ್ಟ ಪೋದು ಅರಮನೆ ಪೋದು ಎಕ್ಸಿಬಿಷನ್ ಬೊಕ್ಕೋಡೆ ಬರೋಂಡ್ಯಾ ಪ್ರತಾಪ್ ದೂರ ಬರೋಣ ಬೊಕ್ಕ ಅಡೆ ಪೋರುಂಡಿಗೆ ತೋರಂಡು ಅಡೆ ಪೋದು ಬೊಕ್ಕ ಲಾಗ್ ಮಾಡ್ಬೇಕು ಇದು ಚಾರ್ಜ್ ಇಲ್ಲ ಇಜ್ಜೆ ನಾವು ಚಾರ್ಜ್ ಕೇಬಲ್ ಹಾಲಾಂಡು ಸೊ ನಾನು ಅಲ್ಲಿ ಮುಂದೂಕ ನೆಕ್ಸ್ಟ್ ನಾನು ಚಾಪುರ ಬರೋಡು ಒಂದು 2ನೇ ದಿನ ಅತ್ತ ಓಕೆ ಬಾಯ್ ಇಂಗ್ಲೈತೆ ಬಸ್ ಇಟ್ಟು ಚಾಮುಂಡಿ ಬೆಟ್ಟ ಹೋಂದಿಲ್ಲ ಮೂಲು ಎಲ್ಪ ರೂಪಾಯಿ ಬಸ್ ಪಾಸ್ ಮಾಡ್ತೀನಿ ಇಡೀ ದಿನ ತಿರುಗುವಳಿ ಮಾತ್ರ ಹೌದಾ ಕೋಡೆ ಲಂಚನ ಅಂದಿನಿ ಎಲ್ಪ ರೂಪಾಯಿ ಬಸ್ ಪಾಸ್ ಮಾಡ್ತೀನಿ ಇಡೀ ದಿನ ತಿರುಗಿ ಇತ್ತೆ ಲಂಚನ ಏನಿಲ್ಲ ಅಡೆಗೆ ಹೋದು ಬಸ್ ಇಟ್ಟು ಬಸ್ ಪಾಸ್ ಮಲ್ಪೇರು ಎಲ್ಪ ರೂಪಾಯಿ ಅಡೆ ಹೋದು ಫುಲ್ ತಿರ್ಕೊಂಡು ಇಡೀ ಮೈಸೂರು ತಿರ್ಕೊಂಡು ಸಿರಿಟ್ಟು ತಿಕ್ಕಗ ಚಾಮುಂಡಿ ಬೆಟ್ಟ ಒಲ್ಲ ನಮ್ಮ ಬ್ಯಾಗ್ ಹೊಲ್ದೀತ ತುಲ ಬ್ಯಾಗ್ ದಿದ್ದೆ ಎಂಗ್ಳು ಫೋಟೋ ತೆಪ್ಪರೆ ಬರೋದಿಲ್ಲ ಮುಲ್ತ ಚಾಮುಂಡಿ ಬೆಟ್ಟ ಹೋದು ಬತ್ತದು ಮೂಲ ಜತ್ತ ಎಂಕಲ್ ಅರಮನೆ ಎದುರು ಅರಮನೆಗೆ ಪೋಪು ನಿತ್ತೆ ಬೊಕ್ಕ ಝೂ ಪುರ ಬಂದ್ಗೇನಿ ಮಂಗಳೂರ ಬಂದ್ ಮೂಲು ಅರ್ಪಣಕ್ಲೆ ಎತ್ತುಲೆ ಝೂ ಬಂದ್ ಬೊಕ್ಕ ಬಸ್ ತಿರುಗೊಂದಿಲ್ಲ ಎಂಗಿಲ್ಲ ಎಗಣಿತ ಅಂಚನೆ ಬಾಜಲಾಂಡ್ ಶುಗರ್ ಕೇನ್ ಇತ್ತೆ ಕರ್ಮುಜಿಸ್ದ ಅಂಗಡಿ ಸ್ಕ್ಯಾನ್ ಇಜ್ಜಿಗೆ ಇನ್ನು ಕ್ಯಾಶ್ ಕಾಲೇನು ಅದೇ ನಾವು ಕ್ಯಾಶ್ ತಗೊಂಡು ತಿರ್ಗಾಡ್ತೀವಿ ಅಲ್ಲ ನಾವು ಕ್ಯಾಶ್ ಎಂಗ್ಲದಲ್ಲಿ ಅಲ್ತ ಹಾಕಲ್ದ ತೊಂಡು ಎಂಗ್ಲು ಕ್ಯಾಶ್ ಬುಕ್ಕ ಥ್ಯಾಂಕ್ಸ್ ಕ್ಯಾಶ್ ಪುರ ಪತ್ತೊಂಬಲ್ಲ ನೆಟೆ ನೆಡೆ ಪುರ ಸ್ಕ್ಯಾನ್ ಪುರ ಕಮ್ಮಿ ಇತ್ತು ರಿಕ್ಷಾ ತಗೊಳ್ಳ ಕೆಲ ರೆಡಿ ಕೆಲ ತಗೊಳ್ಳ ಇಪ್ಪುಜಿ ಬಸ್ ಇಟ್ಲ ಕೆಲವು ದೇಕ್ಲ ಇಪ್ಪು ಕೆಲವು ಇಪ್ಪುಜಿ ಬೇಡ ಬೇಡ ಎಷ್ಟು ಅದಕ್ಕೆ ಫುಲ್ ಆಲ್ಬಮ್ ಎಷ್ಟು 4,000 ಬೇಡ ಬ್ರೋ ಬರುವ ವರ್ಷ ಬರ್ತೀವಿ ಹೆಂಗಿಲ್ಲ ಅರಮನೆ ಬತ್ತಾಂಡು ನನ್ನ ಟಿಕೆಟ್ ಮಲ್ದು ಉಲಾಯ್ ಪೋಪ ಎಸ್ ತಿಗ್ಗ ಉಲಾಯ್ ನೆಂಕಲ್ ಮೈಸೂರದ ಅರಮನೆ ಉಲಾಯ್ ಉಲ್ಲ ಅದ ಪುರ ತಿರ್ಗರುಂಡು ನಾನು ತೂ ಅಂತ ಒಂದು ಪೋಪ ದುಂಬದ ಕಾಲದ ಮತ ಅರಸರ್ನ ಕಾಲದ ಅತ್ತೆ ಪ್ರತಾಪ ದುಮ್ಮದಕ್ಕೆ ಮತ್ತೆ ನೆಟನೆ ರಾಜರು ನೆಟನೆ ಓದಿಪ್ಪಿರ ತಂಜಂಡ ದುಮ್ಮದ ರಾಜರನ್ನ ವಂಶಜರು ಮತ್ತೆ ಮುಲಿಜ್ಜರ ಅದೇ ಮರಲ ತಂದು ಬಾಡಿ ಕೊಡ್ತೀರಾ ಗೌರ್ಮೆಂಟ್ ತಗಲಿ ಕೊಡ್ತೀರಾ ಹಾಂ ಯಾರನ್ನ ಇಲ್ಲ ಬಿಡ್ತೀವಿ ಇದೇ ಹೋಗ್ತೆ ಇಲ್ಲ ತಲೆ ರಾಜರ್ನ ಕಾಸು ಎಡ್ಡೆ ಕಾಸು ಆತ ಮುಂದೆ ಕಾಸು ಹಾಕ್ಲಿಕ್ಕೆ 50% ಹೋಗ ಅರಮನೆ ಹಾಕ್ಲಿ ರಾಜರಿಗೆ ಒಳ್ಳೆ ಪೋಯ್ ನೆಡೆ ಬಾಕಿ ನೆಡೆ ಉಂಗ್ಲ ಬಾತ್ರೂಮ್ ಅಲ್ಪ ದುಂಬು ದಕ್ಕವನ ಪಡ್ಕ್ಯಾರ ನಮ್ಗೆ ಫೋಟೋ ಮಾತವನ ತಲೆ ಮುಮ್ಮಡಿ ಕೃಷ್ಣರಾಜ ಒಡೆಯರ್ ಮೇರೆ ಅಂದ್ರೆ ಸ್ಕೆಚ್ ಆತ ನಿಜ ಫೋಟೋನಾ ಚಾಮರಾಜ ಒಡೆಯರ್ ಎಂಗಲ್ತು ಈ ಯಾಜನ ಅಂತಲೇ ದೇವರಾಜ ಅರಸು ಸ್ಕೆಚ್ಚಾ ನಾಗೋಲಿನ ಫೋಟೋ ಇಜ್ಜ ನೆಟೆ ಆ ಕಾಲ ನಾಗೋಲಿ ಇದ್ದೀರ ಹಾಂ ನಾಗೋಲಿ ದುಮ್ಮದಾಗ ತುಲ ಭಯಂಕರ ಮೂಲೆ ಒಲ ಹೊಂದಿದ್ದೀನಿ ತುಲಗೆ ನೆಲಪುರ ಅವು ಇದ್ನ ಸೇಮ್ ಫೋಟೋ ಇಟ್ಲ ಹೌದೇನೆ ಕುದುರೆ ಇದೆಯಾ ಐಟ್ ಮಕ್ಕಳು ಹತ್ತು ಮಲ ಹೊಲತ್ತೀರಾ
ಒಂದು ಎಡ್ವರ್ಡ 7th ಎಡ್ವರ್ಡ್ ಅದೇ ದಾದ ದುಂಬುದಕ್ಕಲ್ಲ ಪೆಟ್ಟಿಗೆ ನಂದದ ಅಲ್ಲ ನಿಜನತ್ತ ಉಂಡು ನಿಜನತ್ತ ಅದಂತ ಪುಸ್ತಕ ಗಾಂಧೀಜಿ ಅಲ್ಲ ಅವ್ರು ನಾಡು ಉಟ್ಕೊಳ್ಳೋಂದಿನಿ ನಾನು ದುಂಬು ಉಟ್ಕೊಳ್ಳೋಂದಾಗ ಇನ್ನು ವಾಯ್ಸ್ ಸಪುರ ಅನ್ಮಾರೆ ತೋರ ಬಂದ್ಕೊಡು ತೋರ ಓ ದುಂಬದಾಗ ಲೈಟ್ ಇತ್ತನ ದುಂಬದಾಗ ಅಂದ ಲೈಟ್ ಬತ್ತೀನಪ್ಪ ಹಾಂ ಸಕ್ಕದುಂಡದ ನನ್ನ ಒಂಚೇನೆ ನಿಖಿಲ್ ಮಸ್ತ್ ತೂವರಿತ್ತನ್ನು ಮೈಸೂರು ಇಡೀ ಬಲ್ಲೆ ತಿರ್ಗಲೆ ನಿಖಿಲ್ ಲಾಗ್ ನನ್ನ ಬೋರ್ ಆಪ್ ನಿಖಿಲ್ ಮಲ್ಲ ವಿಡಿಯೋ ಆಪ್ ಬುಕ್ಕ ನಿಂಗೆ ಪೂರ ವಿಡಿಯೋ ತಂಡ ಬಾಯ್ ಎಡೆ ದೀಪ ನನ್ನ ಪಿರೇ ಪೋದ ವಿಡಿಯೋ ಅಲ್ಪ ಪ್ರತಾಪು ನಮ್ಮ ಒಲ್ಪಲ್ಲ ಬನ್ ಮೈಸೂರು ಒಲ್ಪಲ್ಲ ಬನ್ ಪಣ ಕೆ ಆರ್ ಎಸ್ ಡ್ಯಾಮ್ ಎಸ್ ರಿಯಲಿ ಒಂದು ಮಲ್ಲ ಕೃಷ್ಣರಾಜ ಸಾಗರ ಅಣೆಕಟ್ಟು ಕರ್ನಾಟಕದ ಮಲ್ಲ ಅಣೆಕಟ್ಟು ಮೂಲ್ ಬೈದೆ ಅಂಕಲ್ ಮೈಸೂರು 22 ಕಿಲೋಮೀಟರ್ ದೂರ ತುಲೆ ಮಲ್ಲ ಅಲ್ತರ ದೊರೆ ಮುಟ್ಟುಂಟು ಉದ್ದುಂಡು ಎಂಗ್ಳು ಬಯ್ಯದ ಬಿಡ್ತದೆ ಹಾಯ್ ಬತ್ತೀನಿ ಮಂಡ ಮೂಲು ಒಂದಾದ ಒಂದೇ ಕದ ಬುದಾರೆ ನೀರ್ದ ಶೋ ಕದ ನನ್ನ ಪೇರು ವಾಟರ್ ಶೋ ಅವುಂಡು ವಾಟರ್ ಡ್ಯಾನ್ಸ್ ಬರುಂಡು ಕೆಲವು ಅಂಚ ಮೂಲ ಅಪ್ಪಾಗ ಏನು ಬಂದ ಅವು ಏನು ನೋಸ್ಟೆಲ್ಜಿ ಆಯ್ತು ಹಿಂಗೆ ತೂನಾಗ ನೆನಪಾನೆ ಹೆಂಗೆ ತುಲ ಅಲ್ಪ ಕುಲ್ದು ಮಿತ್ತು ಕುಲೊಂದು ಏನು ಅಲ್ತ ಫುಲ್ಲು ನೀರ್ದ ಶೋ ತೂತೇನೆ ಹೇಗ ಗೊತ್ತಂಡ ಅಪ್ಪಾಗ ಸ್ಕೌಟ್ ಗೈಡ್ಸ್ದ ಹೆಂಗಲ್ಲ ನಾ ಒಂದಿತ್ತೇನೆ ಅದ 5 ದಿನದ ಪ್ರವಾಸ ಅಂಚೆತ್ತೇನೆ ಅಡೆ ಬತ್ತೀನಿ ನಾನು ಕೆ ಆರ್ ಎಸ್ ಡ್ಯಾಮ್ ಬೈದೆ ಆ್ಯಂಡ್ ಮೈಸೂರು ಪ್ಯಾಲೇಸ್ ಬೋತಿಜಿನ್ ಅಂಚ ಅದು ಮೈಸೂರು ಪ್ಯಾಲೇಸ್ ಅನ್ನ ಫಸ್ಟ್ ಟೈಮ್ ಕೆ ಆರ್ ಎಸ್ ಡ್ಯಾಮ್ ಸೆಕೆಂಡ್ ಟೈಮ್ ಅಪ್ಪಾಗ ಇಲ್ಲಿತ್ತೆ ಮಸ್ತ್ ಇಲ್ಲಿತ್ತೆ ಅಪ್ಪಾಗ ಫೋಟೋಲ್ ಇಚ್ಚಿ ಅನ್ನ ಸನ್ಸೆಟ್ ತೂಕ ಇನಿಯಂಡ ತೂಕ ನಾವು ಚೂರು ಮುರ್ಕೊಂದು ಬಲ ಪೈ ಗಡಿ ಮೊಬೈಲ್ ಕೇಳೊಂದಿಲ್ಲ ಹಂಗೆ ಕೊರ್ಪು ಮಡಿಸಿ ನಿಕ್ಲೆಗ್ ಸಾಧಾರಣ ವೀಡಿಯೋ ತಿಕ್ಕಂದ ಇಪ್ಪರ ಕಾರಣ ಇಮ್ಮೇನೆ ಬೊಕ್ಕ ಪೆಣಿಕಿ ಕೇನ್ಯಪ್ಪ ಕೊರ್ಪೆ ಅಂದ ಲಾಗ್ ಮಲ್ತದ ಒಂಜಿ 2 ನಿಮಿಷ ಇಜ್ಜಿ ನಿಕ್ಲೆ 2 ನಿಮಿಷ ಜಾಸ್ತಿ ಗಡಿ ಕಟ್ಟ ದಿಕ್ಕುಂತಲೆ ಉದಯಪ ನಿಮ್ಮಿಂದ ದೇತೊಂದೆ ಕೈ ತುಲೆ ಮೂಲೆ ಓ 60 FPS ಡಾಬ್ಜ ಒಂದೊಂಥರ ಮೂವ್ ಆನಾಗೊಂಥರ ಬ್ಲರ್ ತೋಜು ಒಂದು ಕೆ ಆರ್ ಎಸ್ ಡ್ಯಾಮ್ ಎಂಕ್ಲು ಡ್ಯಾಮ್ ಅದ ಮಿತ್ತು ಪೋರುಂಡು ನಿನ್ನೆ ನೆತ್ತ ಮಿತ್ತು ಪೋಡುಂದು ಮಲ್ಲ ಡ್ಯಾಮ್ ಪಲೆ ಅಂಡ ಅದು ಮಿತ್ತು ಪೋರೆ ಬುಡ್ಪು ಜೇರಿಗೆತ್ತೆ ಯಾನಪ್ಪಾಗ ಇಲ್ಲಿ ನಾನು ಬರ್ತೀನಿ ನಾನು ಏನಾರು ಪೋತೆ ಹಂಗಲ್ಲ ಎಂಗ್ಳು ಫುಲ್ ಪೋಪರೆ ಪೋಡಿಗೆ ಅದಿತ್ತಂದೆ ಅಂಡ್ ಇನಿ ಫುಲ್ ಆಸೆ ಉಂಡು ಪೋಡಿಗೆ ಹೆಜ್ಜಿ ಅಂಡ ಬುಡೊಂದು ಹೆಜ್ಜಿ ಅದಲ್ಪ ಅದನ್ನ ನೀರು ಪೂರ ಮಸ್ತ್ ಅಂಡ ಬುಡ್ಪು ಜರ ಅಂದ ಕೆಲ ಅಂಚೆ ಮನೆ ಅದಿತ್ತು ಬೃಂದಾವನ್ ಕೆ ಆರ್ ಎಸ್ ಡ್ಯಾಮ್ ನೈಟ್ ಶೋ ಎಂಕಲ್ ರಂಜನ ಫ್ರೆಂಡ್ ಅಂಗಡಿ ಬೈದ ತುಲೆ ಮೂಲು ಪೂರ ಮಕ್ಳಿಗೆ ಮತ್ತೆ ಚಹಾ ಪಡೆದಿತ್ತು ಕೊರಿಯರ್ ಬುಕ್ಕ ಜ್ಯೂಸ್ ಮತ್ತು ಧರ್ಮ ಕೊರಿಯರ್ ಎಂಕ್ಲಿಗೆ ಮೂಲ ಅಂಗಡಿ ರಂಜನ ಅಮ್ಮವು ಇದೇ ಬತ್ತಿನ ತುಲೆ ಮೂಲ ಮಾತೆಲ್ಲ ಒಂಥರ ಬಾತೇರಿ ಮಕ್ಳು ಪೂರ 2 ಬಾತೇರಿ ಮಕ್ಳು ಅಂಜ ಫ್ರೆಂಡ್ ಹಾಕ್ಲಂದ ಅದನ್ನ ಗೊತ್ತ ಜಡ್ಡೆಡ್ ಪಾತೇರಿ ಅಂಜ ಮುಕ್ಕ ಒಂತೆ ಬರ್ತ ಎಂಗ್ಲ ಮೂಲೆ ಕುಲ್ಲಿ ಅಂತ ವ್ಯಾಪಾರ ಮಂತ ಚೂರು ಮೂಲ ಮತ ಪಾಪ್ಕಾರ್ನ್ ಬರೋಂಡು ಕೊರಿಯರ್ ಇಡೆ ಬತ್ತ ಬೃಂದಾವನ ಬಣ್ಣ ನಟನೆ ಬಲೆ ತುಲೆ ಮೇರೆ ಮೂಲೆ ಪುಂತುಲೆ ನಂದಿನಿ ದಗಲ್ನ ಮೂಲೆ ಜಸ್ಟ್ ಎಂಟ್ರೆನ್ಸ್ ಆದ ಕೆ ಆರ್ ಎಸ್ ಡ್ಯಾಮ್ ಅಡು ಎಂಟ್ರೆನ್ಸ್ ಆದ ಮೂಲೆ ಫಸ್ಟ್ ಡೇ ಆಂಟಿ ಟಾಟಾ ಬಾಯ್ ಆಂಡ್ ಮೈಸೂರ್ದ ಟ್ರಿಪ್ದ ಲಾಗ್ ಇಡೆಗ್ ಎಂಡ ಒಂದು ದಯಪಣ್ಣೆಗಳು ಬಸ್ ಸ್ಟ್ಯಾಂಡ್ ನಾನು ಸೀದಾ ಇಲ್ಲಡೆ ಜಸ್ಟ್ ಬಾಯ್ ಕ್ವಿಟಿ ಗುಡ್ಲ ನೆಕ್ಸ್ಟ್ ದ ಲಾಗ್ ದಿಕ್ಕ ಇದು ನೆಕ್ಸ್ಟ್ ದ ರೀಲ್ಸ್ ದಿಕ್ಕದ ಅದು ಮಲ್ಪ ನಿಂಗೆ ಗೊತ್ತಿಜ್ಜಿ ನೆಕ್ಸ್ಟ್ ದ ಪ್ಲಾನ್ ದಾದ ನಿಂಗೆ ಕಮೆಂಟ್ ಮಾಡಲಿ ದಯಪಣ್ಣ ನಿಂಗೆ ತೂಪುಣ್ಣ 340 ಜನ ಅನ್ನಲ್ಲ ಏರ್ ತೂ ಒಂದಲ್ಲ ಆಕಳು ಪೂರ ಕಮೆಂಟ್ ಪಾಡ್ಲಿ ಯಾರು ನಿಂಗೆ ಖುಷಿ ಒಡೆ ಬೋಲಿ ಅಂತ ಅಂಚ ಬರ್ಪ ಬಾಯ್ ಗೊತ್ತಿಲ್ಲ ಬೇರೆ ವಿ3 ಲಾಗ್ಸ್ ಅದೇ
6 ಎಂಕ್ಲೆ ದಿಕ್ಕೆ ಟ್ರೈನ್ ಬಂದಾಗ ಸಾಧಾರಣ 3 ಗಂಟೆದ ಬರ್ತದುಲೆ ಈತ್ನೆಟ ಪಾತೆರೋ ಒಂದು ಗೊಲ್ಲ ರಾತ್ರಿ ಎಕ್ಕಾಡ್ಸರು ಬಂದ ಎಕಡೊಂಜಿ ವಿಷಯ ಅಂಡ್ ಅವು ಬೇತ ಇಟ್ಟು ಪಾಡ್ಗ ಅದು ಈತ್ನೆಟ ಪಾತಿರ್ದು ಗೊಲ್ಲ ಆಯ್ತಿರ್ತಲ್ಲಿ 2 ಗಂಟೆ ನಿದ್ರೆ ಒಯ್ದಿನಿ ಅಂಚ 3 ಗಂಟೆ ಪೊರ್ತು ಈತ್ನೆಟ ಪಾತಿರೋದು ಗೊಲ್ಲ ಒಂಚೂರು ನಿದ್ರೆ ಬರೋಂದಜ್ಜಿ ನಿನ್ನ ಇನಿ ನಿದ್ರೆ ಬರೋಂದದೆ ಬರುವ ಚಾನ್ಸ್ ಹೆಚ್ಚಿ ಇವ ಮುಖಲೆ ಮತ್ತೆ ಕಿರಿಕಿರಿ ಅನ್ನತಿಲ್ಲ ನೆಡ್ದ್ರ ಜತ್ತಿರಾಗಲ್ ಪಕ್ಕ ಕಾಲಿಂಡು ಓಕೆ ಮೋನೆ ಪುರ ಕುರಿದನು ಡಾರ್ಕ್ ಸರ್ಕಲ್ ಒಂದು ಇದನ್ನು ಚೂಚು ಎನ್ನೆ ಡಾರ್ಕ್ ಸರ್ಕಲ್ ಅನ್ನಲು ಗೊತ್ತಾ ಫುಲ್ ಕಾರ ಚಲ್ತದಲ್ಲಿ ಕಾಫಿ ವಿತ್ ವಿ3 ಗಂಟೆ ತಾನೆ ಪದ್ರಾಡು ಮೂಜಾರೆ ಗಂಟೆ ಮೂಜಾರೆ ಗಂಟೆಗೆ ಬ್ರೆಡ್ ಪಕೋಡ ತಿನ್ನೋದಿಲ್ಲ ಬ್ರೆಡ್ ಪುಲ್ಲೆ ಗಂಟೆ ಮೂಜಾರೆ ಅವಳ ಕಾಫಿ ದೊಟ್ಟು ಆಗಲೇ ಗಡಿ ಗಡಿ ಎಚ್ಚರಿಕೆ ಆಪ್ನಾಗ್ಲಿ ಚಾಯ್ ಚಾಯ್ ಗರಂ ಚಾಯ್ ನಿಮ್ಮೆಲ್ಲ ಲಕ್ಕು जितने लक्कर उससे हम बेस ಪೂರ ಚೋಚ ಮಾತ್ರ ಬ್ರೆಡ್ ಪಕೋಡ ತಿಂತಾರೆ ಬಿಸಿ ನಮ್ಮ ರಡೇ ಜನ ಇಪ್ಪು ನನ್ನ ಮೂಲು ಇಂಚ ಎಚ್ಚರಿಕೆ ಬೋಗಿ ಅವರ ಖಾಲಿ ಖಾಲಿ